ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಬಕ ಎನಿತ ಅಟ್ಟೆಲ ಜೆಂಜಿ ಸುಕ್ಕ ಅಥವಾ ಜೆಂಜಿ ಆಜಾದ್ನ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನ ಅಂಚಿತ್ತಿನ ಒಂಜಿ ಅಟ್ಟೆಲ, ಅಂಚೆನೆ ಬಾರಿ ಒಂಜಿ ಸುಲಭದ ಅಟ್ಟೆಲ. ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯುಂಗ. ಪತ್ತೆಡ್ದು ಪದ್ರಾಡ್ ಹದ ಮಲ್ಲ ಜೆಂಜಿ ಬೋಡುತ್ತನ ಮದ್ಯಡು ಭಾಗ ಮಲ್ತೊನೊಲಿ, ಆಣ ನಮ ಅಂಚ ಮಲ್ತೊಂದುಜ. ಈ ಅಟ್ಟಿಳ್ಳಿ ಏಕೈಕ ಪುಡಿ ಮಸಾಲೆ ಪಂಡ ಮಂಜಲ್ ಮಾತ್ರ. ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತುನಾತ್ ಅರ್ಧ ಮಸಾಲೆಗೆ, ಅರ್ಧ ಒಗ್ಗರಣೆಗೆ, ರಡ್ಡಿ ಎಲ್ಲಿ ಚೆಂಚೆಡ್ ಪತ್ತುನಾತ್ ಸಾಸೇಮಿ, ಅರ್ಧ ಎಲ್ಲಿ ಚೆಂಚೆಡ್ ಪತ್ತುನಾತ್ ಮೆತ್ತೆ, ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತುನಾತ್ ಬೀರ್ದರಿ, ಒಂಜರೆ ಮಲ್ಲ ಚೆಂಚೆಡ್ ಪತ್ತುನಾತ್ ಕೊತ್ತಂಬರಿ ಬೀಜ, ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತುನಾತ್ ಎಡ್ಡೆ ಮುಂಚಿ, ಏನ್ ಮಾಡೋದು ಪತ್ತು ಬ್ಯಾಡ್ಗಿ ಮುಂಚಿ. ಒಗ್ಗರಣೆಗೆ ಅರ್ಧ ಕಂಡೆ ಬೆಳ್ಳುಳ್ಳಿ ಚೂಲಿ ಸೊಲ್ತೀವನ್ಲೆ, ಒಂಜೆಡ್ದು ರಡ್ಡು ನೀರುಳ್ಳಿನ ಸಣ್ಣ ಮುರ್ದಿವನ್ಲೆ, ಒಂಜೆರೆ ಗಡಿ ತಾರಾಯಿ ಪಿರೆದಿವನ್ಲೆ, ರಡ್ಡು ಮಲ್ಲ ಚೆಂಚೆಡ್ ಪತ್ತನಾತ ಪುಣಿಕೆದ ಪುಲಿ, ಉಪ್ಪು ರುಚಿಕ್ ತಕ್ಕ. ಮಸಾಲೆ ಪತ್ಪನಗ ಅಂಚಿನ ಒಗ್ಗರಣೆಗೆ ತಾರಾಯ್ದೆಣ್ಣೆ. ಸುರ್ಕಾದ ಒಂಜಿ ಮಸಾಲೆ ಮಲ್ಪಗ ಐಕ್ ಬಡಾದ ಇಂಚಿನ ಒಂಜಿ ಬಣಲೆಡೆ ತಾರಾಯ್ದೆಣ್ಣೆ ಬೆಚ್ಚ ಮಲ್ಪಲೆ. ಎಣ್ಣೆ ಕಾಯಂದು ಬನ್ನಗ ಬ್ಯಾಡ್ಗಿ ಮುಂಚಿ ಪಾಡ್ದ ಒಂತೆ ಪೊರ್ತು ಲಾಯ್ಕ್ ಪತ್ಪುಲೆ. ಅಂಚನೆ ಮೆತ್ತೆ ಪಾಡ್ದು ಪತ್ಪುಲೆ. ಅರ್ಧದಾತ ಸಾಸೆಮಿ ಇತ್ತೆ ಮಸಾಲೆಗೆ ಪಾಡ್ಲೆ, ಒರಿದ್ನ ಅರ್ಧ ಒಗ್ಗರಣೆ ಬೋಡಾಪುಂಡು. ಅಂಚನೆ ಒರಿದ್ನ ಮಸಾಲೆ ಪಾಡ್ಗ ಸುರುಕು ಬೀರ್ದರಿ, ಎಡ್ಡೆ ಮುಂಚಿ, ಕೊತ್ತಂಬರಿ ಬೀಜ ಇತ್ತೆ ಹದ ತೊಟ್ಟು ಮಸಾಲೆನ ಒಂತೆ ಪೊರ್ತು ಪತ್ಪುಲೆ. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡ್ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ್ ಜಾವಲೆ, ಅಂಚಿನ ಒಂತೆ ಚಪ್ಪಾಯರ್ ಬಿಡ್ಲೆ. ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆನ್ ಪಾಡಂಪೊಲೆ. ಇತ್ತೆ ಚುಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲು ಮಲ್ತದ ಏ ನಮನೆ ಸಣ್ಣ ಕಡಲೆ. ನಮ್ಮ ಏತು ಪುಲಿ ಪಾಡೊಂದುಲ್ಲ ಪಂಡದ್ ನಿಕ್ಲೇ ತೂದು ಅಂದಾಜಿ ಮಲ್ತೊನ್ಲೆ. ಕಡವೆರೆ ಅನುಕೂಲ ಮಲ್ಪೆರೆಗ್ ಪುಣಿಕೆದ ಪುಲಿನ ತುಂಡು ಮಲ್ತು ಪಾಡೊನ್ಲೆ. ಇತ್ತೆ ಕುಡವರ ಮಿಕ್ಸಿ ಚಾಲು ಮಲ್ತದ ಚೂಲಾ ನೀರು ಗಲಸಂದೆ ಈ ನಮನೆ ಸಣ್ಣ ಪುಡಿ ಮಲ್ಪಲೆ. ಇತ್ತೆ ತಾರಾಯಿ ಪತ್ಪುಗ ಐಕ್ ಬೋಡಾದ ಅವೇ ಬಣಲೆನ್ ಕುಡವರ ತುಡ್ದಿಲೆ. ಬಣಲೆಗಂತ ಬೆಚ್ಚ ಮುಟ್ಟನಗ ಕುಡವರ ತಾರಾಯ್ದೆಣ್ಣೆ ಮೇಪ್ಲೆ. ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಪಿರಿದೀತಿನ ಚಿತ್ತಿನ ತಾರಾಯ್ ಪಾಡ್ಲೆ, ಅಂಚನೆ ಲಾಯ್ಕ್ ಪತ್ಪುಲೆ. ಇತ್ತೆ ತಾರಾಯ್ ಲಾಯ್ಕ್ ಅಂದಾತನತೆ ಸ್ಟವ್ ಬಂದ್ ಮಲ್ಪಲೆ. ಒಂದು ನಮಕ್ ಬಕ್ಕ ಅಕ್ಕೇರಿಗೆ ಬೋಡಾಪುಂಡು. ಇತ್ತೆ ಪೊತ್ತದ ತಾರಾಯನ್ ದೆತ್ತಿದ್ ಕುಡವರ ಎಣ್ಣೆ ಬೆಚ್ಚ ಮಲ್ಪಲೆ. ಬಣಲೆ ದೆಕ್ಕದ ಗಲಸುನ ಅಗತ್ಯಜ್ಜಿ. ಎಣ್ಣೆ ಕಾಯಂದು ಬನ್ನಗ ಸಾಸೆಮಿ ಪಾಡ್ಲೆ. ಸಾಸೆಮಿ ಪಟ ಪಟ ಪಡವನಗ ಬೆಳ್ಳುಳ್ಳಿ ಪಾಡ್ಲೆ, ಅಂಚಿನ ಸಣ್ಣ ಮೂರ್ದಿ ಅಂಚಿತ್ತಿನ ನೀರುಳ್ಳಿ ಎಲ್ಲ ಪಾಡ್ಲೆ. ನೀರುಳ್ಳಿನ ಬಾಡ ಬೇರೆ ಉಪ್ಪಿರಕದ ಮಕ್ಲೆ. ನೀರುಳ್ಳಿ ಲಾಯ್ಕ್ ಕಂದಾತನತೆ ಇತ್ತೆ ಮಂಜಲ್ ಪಾಡ್ದ ಮಕ್ಲೆ. ಇತ್ತೆ ಜಂಜಿ ಪಾಡ್ಲೆ, ಅಂಚೆನೆ ನೀರುಳ್ಳಿದ ಮಸಾಲೆ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಒಂತೆದು ಪುಡಿ ಮಲ್ದೀತಿನಂಚಿತ್ತಿನ ಮಸಾಲೆ ಪಾಡ್ಲೆ, ಅಂಚನೆ ಬೇರೆ ಬೊಡುಪುನಾತ ನೀರು ಮೈತದ ಲಾಯ್ಕ್ ಮಕ್ಲೆ. ಇತ್ತೆ ಬೋಡುತ್ತನ ಕುಡಂತ ನೀರು ಮೈತದ ಮುಚ್ಚಲ ಪಾಡ್ದ ಹದ ತೊಟ್ಟು ಎನ್ಮೂರ್ದು 10 ನಿಮಿಷ ಬೇಪಲೆ. ಸುಮಾರು ಏನ್ಮಾ 10 ನಿಮಿಷ ಆಬಕ ಮುಚ್ಚಲ ದೆಪ್ಲೆ. ಈ ಪೊರ್ತುಡು ಮಾತ್ರ ದೆಂಜಿ ಲಾಯ್ಕ್ ಬೇಯ್ದನು ನನ್ನ ಲಾಯ್ಕ್ ಮಕ್ಲೆ. ಇತ್ತೆ ಉಪ್ಪಿರ್ಕಲೆ, ಅಂಚೆನೆ ಪೊತ್ತು ದೀತಿನಂಚಿತ್ತಿನ ತಾರೆ ಪಾಡ್ಲೆ. ಇತ್ತೆ ಲಾಯ್ಕ್ ಮಕ್ಲೆ. ನಿಕ್ಲೆ ಈ ರೆಸಿಪಿ ಇಷ್ಟ ಆಯ್ನಲ್ಲ ಒಂಜಿ ಲೈಕ್ ಹಾಕ್ಲೆ ಮಾರೆ. ಸುಮಾರು ಒಂಜಿ 2 ನಿಮಿಷ ಆಯ್ಬೇಕ ಸ್ಟವ್ ಬಂದ್ ಮಲ್ಪೊಲಿ. ಹೇ, ಜಿಂಜಿ ಸುಕ್ಕ ಅಥವಾ ಆಜಾದ್ನ ತಯಾರಾತನ. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತದ ನಮಕ್ ತಿರಿಪಾಲೆ ಇಂಚ ಆತನ ಪಂಡದ. ಇಂಚಿನ ಕುಡಲಾತ ರೆಸಿಪಿಲೇಕಾದ ಕೌಂಟ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ ಫಾಲೋ ಮಲ್ಪಲೆ. ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು, ಕಮೆಂಟ್ ಸೆಕ್ಷನ್ಲ ಉಂಡು. ಸೊಲ್ಮೆಲ.